ತುಲೆ ಗೈಸ್ ಬತ್ತಿ ಕಲ್ವಿ ಹಂಗೆ ಮೀನು ಹೋಲಿತ್ರ ನಾಡ್ದು ಬತ್ತಲೇವಿ ಓಲಾಡ್ ತಿಕ್ಕಡ ಓಂಡು ಮ್ರಾನಿ ಕೊಲಾಂಡ ಚಿರತೆ ಬೈತನ್ ಗೆಲೆ ಮುಲ್ ಆ ಚಿರತೆ ಮುಲ್ ಅಂತೊಂದುಂಟು ಆ ಚಿರತೆ ಮುಲ್ ಬೈತನು ಅತ್ತಲ್ಲ ತುಲೆ ಚಿರತೆ ಮೂಲ್ ಬರ್ತನೆ ನೆಟೆ ವರ ಕಡಪ ಬಾರೆ ಮಲ್ಲ ಇಮನ ಬತ್ತಿಲ್ಲ ಕುಂತ್ರು ಅವರು ಪುಂಡಿ ಬೇಪಾರ್ ಬೇಕಜ್ಜು ಉಡುಪಿದ ರೋಟಲ್ಲ ಓಡೆ ಹೋಗಿ ಸಾತಿನ ನಡೆ ಹೋಗಿ ದೀಪು ಕೊಂಚ ಸೀರೆ ತಗೋರು ಅತ್ತ ದೀಪು ದೀಪು ಕೊಂಚ ಸೀರೆ పొల్లది కూడా పండుది ఇల్లడుండు బొర్చి అద్దత్తు ఇల్లడుండు ఇల్లడుండావా ఎండుండు ఇల్లడు ఎండ ఇల్లడుండావా ఎండ ఇల్లడుండావా ఎండ ఎండ ఇల్లడుండు సీర పడోనా షర్ట్ ಮುಂದಕ್ಕೆ ಸೀರೆ ಸೀರೆ ಉರಿಟ್ಟು ಪೊನ್ನು ನಾಡೋದಿಲ್ಲ ನೆಟ್ಟು ಹೂ ಬನ್ನವ ದೀಪಗು ಅಲ್ಲಿಂದ ಇರ್ತಪ್ಪ ಚೈನ್ ತೆಪ್ಪಿ ಅವನು ಇದು ಅದು ಚಿನ್ನದ ಅದು ಚಿನ್ನದ ಅವನು ತೆಗಿತಾನೆ ಹಿಂಗಲು ಅನಿಸ್ಬೇಕ ಜೋರು ಬಡ ಅಂಡು ಜೋಡ ಬಡ ಇನ್ನು ಮಾತಾಡ್ತೇವೆ ಒಂಜಿಗೆ ಮುಂದೆತ್ತೀನಿ ಅಂದ್ರೆ ದೀಪು ಅಕ್ಲಿ ಬಾಕಿ ತುಂಬ ಬೇಗ ತಿನ್ನಿ ಒಂಜಿ ದುಡ್ಡು ತೆಪ್ಪು ಒಂಜಿ ಬೀಸ್ ತೆಪ್ಪ ಒಂಜಿ ಬೀಸ್ ತೆಪ್ಪ ಬೇಗ ಪೂರಿ ದಿನ ಆಯ್ ಒಂಜಿ ಎಲ್ಲು ತಿಂತೆ ಮಾರ್ರೆ ನಾಯಿ ತಿನ್ನಕ ತಿಂತೆ ದೇವ್ರೆ ಆಯ ಒಂಜಿ ಸ್ಟವ್ ವಾಸರ್ ಬರ್ತಂದು ಅಂದ್ರಲ್ಲಿ ಅವರೇ ಸ್ಟವ್ ವಾಸರು ನೀರು ಸ್ವಲ್ಪ ಚಿಕನ್ ಅದು ಲೈಟ್ ಬಿಡು ಒಂಜಿ ಲೈಟ್ ಬಾರ್ದು ಕೊರ್ಲೆ ಫುಡ್ ಕೂರೊಟ್ಟಿಗೆಲ್ಲ ತಿನ್ಬಿಜಾರ ನೀವು ದಾದಮೆ ದಮ್ ಬಿರಿಯಾನಿ ದಮ್ ಬಿರಿಯಾನಿ ಅವ ಮತ್ತೆ ಯಾವ ಎಡ್ಡು ದಮ್ ಬಿರಿಯಾನಿ ದಮ್ ಬಿರಿಯಾನಿ ಅಂದೆ ದಮ್ ಬಿರಿಯಾನಿ ಆಯ್ತು ಆಪವ ಆಪು ಪೂರ ನಿಕ್ಲವೇತಾ ಆಪು ಕಬಾಬ್ ಬಡೇಕು 4 ಪೀಸ್ ಕಬಾಬು ದಮ್ ಬಿರಿಯಾನಿ ಆಗೋ ತಿನ್ಪಾದಿತ್ತೆ ದೇವರೇ ತುಲ ಪ್ಲೇಟ್ ಬರ್ತದೆ ಬರೀಕಿದ್ದೀರ ಪ್ಲೇಟ್
ಮೂಜಿ ಬಗ್ಗೆ ಅಕ್ಕ ಬಂದಿದೆ ನಮ್ಮ ಸುದೇಶ ಕೊಡ್ಡೆ ಪಾಸಲ್ ಅಕ್ಕ ಕಾರಿಗೆ ರೈತರು ಬಲಸನೇರು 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 ಬೇ ಆಕಳು ಬಲಸ ಇರ್ಬೇಕು ಗೈಸ್ ಎಂಕ್ಲಿ ಬಿರಿಯಾನಿ ತಿನ್ನಂದಿಲ್ಲ ಹೋಟೆಲ್ದ ಪುರ ಪುದರ್ ಮೆನ್ಷನ್ ಮಾಡ್ಬೋಡ ಪೆರಂಕಾಯಿ ಇಜ್ಜಿ ಎಂದಂಜಿ ಪೆರಂಕಾಯಿ ಇಜ್ಜಿ ಇದು ಹತ್ತು ಎರಡು ಇದುಂಟು ಮತ್ತೆ ಪಟ್ರಿ ಅದು ಪಟ್ರಿ ಹೀಗೆ ಮಾಡಿದರೆ ಹೀಗೆ ಓಡ್ತಾರೆ ಹೀಗೆ ಮಾಡಿದರೆ ನಟ ಒನ್ನಸ ಮನ್ಪಗ ಮಾತ್ರ ಬಿರಿಯಾನಿ ಬಾರಿಸಿ ಹೋಗ್ಕೊಂಡು ಉಡುಪಿ ದ್ವಾರ ಲೈಟ್